ಹಾಯ್ ಮತ್ತಿರಿಕ್ಲಾ ಆಯ್ ಪಂದೆ ಇನ್ನಿತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಚೆನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಜಂಜಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ ಇನಿ ಯಾನ್ ಮಲ್ಪುನ ರೆಸಿಪಿ ದಾದ ಪಂಡ ಚಿಕನ್ ಪೆಪ್ಪರ್ ಮಸ್ತ್ ಈಸಿ ಆದ ಟೇಸ್ಟ್ ಆದ ಎಂಚ ಮಲ್ಪುನು ಬಂದು ವಿಡಿಯೋ ನಿಕಲುಂಟೆ ನೀನು ಶೇರ್ ಮಲ್ತಂದಿಲ್ಲೆ ವಿಡಿಯೋ ಕಂಟಿನ್ಯೂ ಇತ್ತುಲ್ಲೆ ಮಸ್ತ್ ರುಚಿ ಹಾಕೊಂಡು ನಮ್ಮ ಏನೆಲ್ಲ ತರಕಾರಿ ತಿಂಡ ಆಯ್ತು ಒಟ್ಟಿಗೂ ಒಂಚೂರು ಸೈಡ್ ಡಿಶ್ ಆದ ತಿಂಡ್ರಿಗೆ ಭಾರಿ ಶೋಕ್ ಹಾಕೊಂಡು ಚಿಕನ್ ಪೆಪ್ಪರ್ ಜಾಸ್ತಿ ಮಸಾಲದಾಲ ಬೋರ್ಡ್ ಬಂದಿಚ್ಚಿ ನಂಗೆ ಈಸಿ ಆಯ್ನ ರೆಸಿಪಿ ನಿಕ್ಲಿಕ್ಕೆ ಶೇರ್ ಮಾಡ್ತಾ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಏನೊಂಜಿ ಅಂದಾಜಿಗೆ ಅರ್ಧ ಕೆಜಿ ತಾತ ಚಿಕನ್ಗೆ ತಂದೆ ಚಿಕನ್ ಕ್ಲೀನ್ ಮಲ್ತದ್ದು ಒಂಚೆ ಬೌಲಿಗೆ ಪಾಡದು ದೀತೆ ತುಲೆ ನಿಕ್ಕಿತ್ತೆ ಮಸಾಲ ರೆಡಿ ಮಲ್ಪುಗ ನಮ್ಮ ಮಸಾಲೆಗೂ ಏನು ಗ್ಯಾಸ್ ರುಂಚಿ ಪಾಚನಿದ್ದರೆ ಬೆಚ್ಚಾತಿನಿಕ್ ಎಡ್ಡೆ ಮುಂಚಿ ಒಂಜರೆ ಸ್ಪೂನ್ ತಾತ ಎಡ್ಡೆ ಮುಂಚಿ ಪಾಡೊಂದೆ ಅಂಚನೆ 1 ಸ್ಪೂನ್ ತಾತ ಕೊತ್ತಂಬರಿ ಪಕ್ಕ 1 ಸ್ಪೂನ್ ತಾತ ಜೀರಿಗೆ ಪಾಡೊಂದುಲ್ಲೇನು ಕೂಡ 1 ಸ್ಪೂನ್ ತಾತ ಬಡಿ ಸೋಫು ಒಂದಿನ ಪೂರ ಉಂಡತೆ ಡ್ರೈ ರೋಸ್ಟ್ ಮಲ್ಪೋಡು ನಮ್ಮ ಎಣ್ಣೆದಲ ಪಾಡ್ನು ಬುಡ್ಚಿ ಡ್ರೈ ರೋಸ್ಟ್ ಮಲ್ತಿದ್ದು ಪೊಡಿ ಮಲ್ತಂಡಾಂಡು ಗ್ಯಾಸ್ ದ ಫ್ಲೇಮ್ ಅಂತೆ ಸ್ಲೋ ದೀವೋಡು ಕರೆಂಟರೆ ಬಲ್ಲಿ ಮಸಾಲ ಕರೆಂಟುಂಡ ಟೇಸ್ಟ್ ಪೋಪುಡು ಕಾಯೊಂದು ಬತ್ತುಂಟುಲೆ ಗ್ಯಾಸ್ ಆಫ್ ಮಲ್ಪುಗ ಗ್ಯಾಸ್ ಆಫ್ ಮಲ್ತೊಂದು ಚಪ್ಪೆ ಅರೆ ಬಿಡ್ಕ ಒಂಚಿ ತಟ್ಟೆಗೆ ಪಾಡುವೆನು ಚಪ್ಪೆ ಅವರಿಗೆ ಒಂದು ಚಪ್ಪೆ ಒಂದು ಬೈತುಂತೆ ಅನ್ ಮಿಕ್ಸಿ ಜಾರು ಪಾಡುವೆ ಪೊಡಿ ಮಲ್ಪರಿಗೆ ಒಂದು ಪೊಡಿ ಮಲ್ಪುಗ ಪೊಡಿ ಮಲ್ತದೆ ಅನ್ನ ಇಕ್ಕೆ ಪಾಡ್ದಿಯೇ ಅವೇ ತಟ್ಟೆಗೆ ಇತ್ತೆ ಬೇತೆ ಪೂರದಾದ ಮಸಾಲೆಗೆ ತೊಂದೆ ಪಂಡ ಒಂಜಿ ಟೊಮೆಟೊ ಒಂಜಿ ಮೂಜಿ ಕಾಯಿ ಮುಂಚಿ ಚೈನಾ ಜೆಸಳು ಬೆಳ್ಳುಳ್ಳಿ ಒಂತೆ ಬೇರ್ ಸೊಪ್ಪು ರೆಡ್ ನೀರುಳ್ಳಿ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂದು ತುಂಡು ಶುಂಠಿ ಈತನಿಗೆ ತೊಂದತೆ ಮೂಲ ಗ್ಯಾಸ್ ಆನ್ ಮಲ್ತೆ ಸಾರದೆಣ್ಣೆ ಪಾಡ್ದೆ ಒಂಜಿ 2 ಸ್ಪೂನ್ ದಾತು ಒಂಚೂರು ಬಟರ್ ಪಾಡ್ದೀನಿ ನಾನು ಬಟರ್ದ ಬದಲಿಗೆ ನೇಯ್ಲ ಪಾಡೋಲಿ ಒಂದು ಬೆಚ್ಚ ಒಂದು ಬತ್ತಂತೆ ನೆಕ್ಕಿತ್ತೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೇನು ಬೆಳ್ಳುಳ್ಳಿ ಒಂತೆ ಎಡ್ಡೆ ಗೋಲ್ಡನ್ ಬ್ರೌನ್ ಕಲರ್ ಬನ್ನ ಮುಟ್ಟ ಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ನಮ್ಮ ಫ್ರೈ ಮಲ್ಪೋಡು ಐಟ್ರ ಪಕ್ಕ ಶುಂಠಿ ಪಾಡೋಡು ಇತ್ತೆ ಒಂತೆ ಬೇರ್ ಸೊಪ್ಪು ಪಾಡೊಂದುಲ್ಲೇನು ನಿಕ್ಲ ಇಷ್ಟ ಅಂಡ ಬೇರ್ ಸೊಪ್ಪು ಅಂತೆ ಜಾಸ್ತಿ ಪಾಡೋನುಂಡಿ ಒಂದು ಕಲರ್ ಚೇಂಜ್ ಕಾಯಿ ಒಂದು ಬತ್ತುಂಟುಲೆ ಕಾಯಿ ಒಂದು ಬನ್ನಾಗ ನೀರುಳ್ಳಿ ಪಾಡಗ ನೆಕ್ ನೀರುಳ್ಳಿ ಮಸ್ತ್ ಇಷ್ಟ ಇತ್ತಿನಗಳು ಅಂತ ಜಾಸ್ತಿಲ ಪಾಡೋನುಲೆ ಏನೊಂಜಿ 2 ನೀರುಳ್ಳಿ ಪಾಡೊಂದೇನು ಸಣ್ಣ ಕಟ್ ಮಲ್ತದ್ದು ಉದ್ದ ಉದ್ದ ಕಟ್ ಮಲ್ದೆ ಇನ್ನೊಂದೆ ಕಲರ್ ಚೇಂಜ್ ಅನ್ಮಟ್ಟ ಫ್ರೈ ಮಲ್ಪುಗ ಇತ್ತುಲೆ ಕಲರ್ ಚೇಂಜ್ ಒಂದು ಬೈದನು ಒಂದೆ ಕಾಯಿ ಹೊಡೊಂದು ಕಾಯಿ ಒಂದು ಬೈದನ್ ತುಲೆ ಕಾಯೊಂದು ಬನ್ನಾಗ ಚಿಕನ್ ಇತ್ತಿನ ಎಣ್ಣೆಗೆ ಪಾಡ್ಗ ಬೋನ್ಲೆಸ್ ಚಿಕನ್ ಹತ್ತು ವಿತ್ ಬೋನು ಎಲ್ಲೂ ಇತ್ತಿ ನಾನೇ ಗಡಿ ಪಾಡ್ದೆ ಎಣ್ಣೆಗೆ ಇತ್ತೆ ಒಂದು ಒಂಚೂರು ಮಿಕ್ಸ್ ಮಲ್ಪುಗ ನಮ್ಮ ಮಸ್ತ್ ಈಸಿ ರೆಸಿಪಿ ಟೇಸ್ಟ್ಲ ಮಸ್ತ್ ಶೋಕ್ ಹಾಕೊಂಡು ಇತ್ತೆ ಎಣ್ಣೆಗೆ ಬಾಯಿ ಮುಚ್ಚಿದು ಅಂತೆ ಪೊರ್ತು ಬುಡ್ಪೆ ಒಂಜಿ ಸಿಕ್ಕೆ ಬರಡೊಂದು ಇತ್ತೆ ತೂಕ ಎಂಚಾತನು ಬಂದು ಅದು ಒಟ್ಟು ಸಿಕ್ಕೆ ಬರೊಂದುಂಡು ಆತೆ ಇತ್ತೆ ಎಣ್ಣೆಗೆ ಒಂಚೂರು ಮಂಜೋಲ್ ಪಾಡುವೆ ಅಂಚನೆ ರುಚಿಗೆ ಎದ್ದು ಬೋಡದೆ ಅದು ಉಪ್ಪು ಪಾಡೊಂದುಲ್ಲೆ ಒಂದು ಪಾಡ್ದ ಇಬ್ಬಕವರ ಒಂಚೂರು ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಆಂಡ್ ಚೂರು ಬಾಯಿ ಮುಚ್ಚಿದ್ದು ಒಂಜಿ ಸಿಕ್ಕೆ ಬರ್ರೆ ಬಿಡ್ಬೇನು ಸಿಕ್ಕೆ ಬರೊಂದುಂಡು ತುಲೆ ಚಿಕನ್ ಒಂತೆ ಬೇಯೊಂದು ಬತ್ತುಂಡು ಈ ಪೊರ್ತುಡು ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿಲ ಬೊಕ ಟೊಮೆಟೊಲ ಪಾಡೊಂದುಲ್ಲೆ
ಟೊಮೆಟೊ ಜಾಸ್ತಿ ಪಾಡ್ತೀನಿ ನಾನು ಒಂಜಿ ಟೊಮೆಟೊ ಪಾಡ್ತೀನಿ ಜಾಸ್ತಿ ಟೊಮೆಟೊ ಪಾಡಿ ಒಂಚೂರು ನೀರು ಪಾಡೊಂದುಲ್ಲೆ ಲಿಂಬೆ ಪುಳಿ ಪಾಡೊಡ್ಚ ಜಾಸ್ತಿ ಹಾಕೊಂಡು ಒಂಚು ಟೊಮೆಟೊ ಹಣ್ಣು ಒಂಚೂರು ಲಿಂಬೆದ ರಸ ಪಾಡೋಡು ಹಾಕೊಂಡು ಇದು ಮಿಕ್ಸ್ ಮಲ್ಪಗೊಂದೆನ್ನ ಮಿಕ್ಸ್ ಮಲ್ತದ್ದು ಬಾಯಿ ಮುಚ್ಚಿದ್ದು ಸರಿಟ್ಟು ಬೇಯರೆ ಬಿಡ್ಪೇನೆ 2 ನಿಮಿಷದ ಬೊಕ್ಕ ಸರಿಟ್ಟು ಕುದಿ ಬರೋದುಂಡು ಒಂದೇ ನೀರು ಪಾಡ್ದೇನು ಮಸ್ತ್ ಡ್ರೈ ಬೋಡುಂದಾಂಡ ನಿಕ್ಕುಲು ನೀರು ಪಾಡೊಡ್ಚಿ ಚಿಕನ್ ಪೆಪ್ಪರ್ ಡ್ರೈ ಆದ ಮಲ್ಪೊಡ ನೀರು ಪಾಡೊಡ್ಚಿ ಚಿಕನ್ ನೀರು ಬಿಡ್ಪುಣತೆ ಆ ತೆಯ್ಯ ಉಂಡು ಇತ್ತೆ ಒಂಚಿ 70% ಬೇಯೊಂದು ಬತ್ತನೊಂದು ಇತ್ತೆ ಮಸಾಲ ಪಾಡೊಂದುಲ್ಲೆ ಯಾನು ಸುರುಟೆ ಪಾಡೊಡ್ಚಿ ಒಂತೆ 70% ಬತ್ತಿ ಬೊಕ್ಕ ಮಸಾಲ ಪಾಡ್ದು ಬಾಯಿ ಮುಚ್ಚಲೆ ಮಿಕ್ಸ್ ಮಲ್ಪೊಡ್ಚಿ ಒಂತೆ ಒಂಚಿ 2 ನಿಮಿಷ ಬಿಡ್ತು ಸರಿಟ್ಟು ಮಿಕ್ಸ್ ಮಲ್ಪುಗ ಒಂಚೂರು ಏನು ಲಿಂಬೆದ ರಸ ಎಲ್ಲ ಪಾಡೊಂದುಲ್ಲೆ ಟೊಮೆಟೊ ಜಾಸ್ತಿ ಪಾಡ್ದ ಲಿಂಬೆ ರಸ ಪಾಡೋಡು ಪಂದಿಚ್ಚಿ ಟೊಮೆಟೊ ಎಲ್ಲ ಸ್ಕಿಪ್ ಮಲ್ಪಲಿ ಪಾಡಂದೆಲ್ಲ ಕುಲ್ಲೊಲಿ ಸರಿ ಮಿಕ್ಸ್ ಮಲ್ಪುಗ ಪುಳಿತ ನೀರು ಪಾಡ್ದಿ ಬೊಕ್ಕ ಎಲ್ಲ ಈ ಕಡೆ ಮಸಾಲ ಗಡಿ ಹೋಯ್ತು ನೋಡು ಇತ್ತೆ ಮಾತ್ರ ಗ್ಯಾಸ್ದ ಫ್ಲೇಮ್ ಮಸ್ತ್ ಸ್ಲೋ ದೀದು ಒಂದೇನು ಬೇಯರೆ ಬಿಡೋಡು ಜಾಸ್ತಿ ಫಾಸ್ಟ್ ದಿಯಡ ಬೇಗ ಬೇಯ್ಪುಂಡವು ಎಲ್ಲುಡ್ದು ಸಪ್ರೇಟ್ ಆಪುಂಡು ಗಡಿ ಅಂಚಾಪಿನ ಬಿಡ್ಚಿ ರೆಡಿ ಆತುಂಟುಲೆ ಒಂದು ಬಾರಿ ಶೋಕ್ ಕಮ್ಮೆನೆಲ್ಲ ಬರೊಂದುಂಡು ಇತ್ತೆ ಕಟ್ ಮಲ್ತೀತಿನ ಕೊತ್ತಂಬರಿ ಸೊಪ್ಪು ಆಡ್ವೆ ಅನ್ನಿಕ್ ಇನಿ ಕಸೂರಿ ಮೆಥಿ ಪಾಡುಚಿ ಇದಾಯಕ್ ಪಂಡ ಪೆಪ್ಪರ್ದ ಅಂತೆ ಟೇಸ್ಟ್ ಚೇಂಜ್ ಆಪುಡ ಅದಕ್ಕೋಸ್ಕರ ಕೊತ್ತಂಬರಿ ಸೊಪ್ಪು ಆಡಿಯೆ ಅವನೊಂಚೂರು ಮಿಕ್ಸ್ ಮಲ್ಪುಗ ರೆಡಿ ಆಣ್ತುಲೆ ಚಿಕನ್ ಪೆಪ್ಪರ್ ಗ್ಯಾಸ್ ಆಫ್ ಮಲ್ಪುಗ ಗ್ಯಾಸ್ ಆಫ್ ಮಲ್ತದ್ದು ಚಿಕನ್ ಪೆಪ್ಪರ್ ಬಾರಿ ಶೋಕು ಎಂಚ ತೋಚುಂಡು ಅಂಚನೆ ಟೇಸ್ಟ್ಲ ಮಸ್ತ್ ಲಾಯ್ಕ್ ಆತುಂಡು ಇತ್ತೆ ರೆಡಿ ಆತಿನ ಚಿಕನ್ ಯಾನು ಒಂಚಿ ಪ್ಲೇಟಿಗೆ ಪಾಡೊಂದುಲ್ಲೆ ನಿಕಲೆಗೆ ತೂವನಕ್ಕೆಲ್ಲ ಮಸ್ತ್ ಶೋಕ್ ತೋಜಿ ತಿಪ್ಪುಂದೆನ್ನುವೆ ಅಂಚನೆ ಟೇಸ್ಟ್ಲ ಮಸ್ತ್ ಶೋಕ್ ಆತುಂಡು ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಒಂದು ಎನ್ನ ಚಿಕನ್ ಪೆಪ್ಪರ್ದ ರೆಸಿಪಿ ನಿಕಲೆಗೆ ಇಷ್ಟ ಅಂಡ ಅಂಚೆ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಪಂದೆ ಇನಿತ ವಿಡಿಯೋನ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.